ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲಾ ಇನಿ ಸಂಡೇ ಆ್ಯಕ್ಚುಲಿ ಹೆಂಗೆ ಗೊತ್ತಿಜ್ಜಿನಿ ದಾದ ವ್ಲಾಗ್ ಮಾಡ್ಬಂದೆ ಗೊತ್ತಿಜ್ಜಿ ತೂಕ ಸುರು ಮಲ್ತದೆ ಒಂಜಿ ಕ್ಯಾಮರಾ ಪತ್ತೊಂದು ಎನ್ನ ಮೆಗ್ದಿರಕೇನು ಆ್ಯಂಡ್ ಪ್ರಜ್ಞಾನಿ ದಾದ ಕಂಟೆಂಟ್ ಇಂಕೊಂಜಿ ಕಂಟೆಂಟ್ ಇತ್ತು ಪನ್ನು ಬಂದು ಆ್ಯಕ್ಚುಲಿ ಮಾತ ಯೂಟ್ಯೂಬರ್ಸ್ನಾಗಲಿಗ್ಲ ಒಂದೊಂಜಿ ಕ್ವಶನ್ಸ್ ಬರ್ತಿಜ್ಜಿರಲ್ಲ ಮಂಡೆಡ್ ಎಲ್ಲ ದಾದ ಕಂಟೆಂಟ್ ತಿಕ್ಕೊಂಡು ಕಂಟೆಂಟ್ ಇಜ್ಜಿರ ಒಂಜಿ ಬೋರಿಂಗ್ ಅತ್ತ ಒಂದು ಅದಾಂಡಲ್ಲ ಕಂಟೆಂಟ್ ನಾಡೋಡು ಈ ಯೂಟ್ಯೂಬರ್ಸ್ನಾಗಲಿಗೆ ಅವೇ ಒಂಜಿ ಮಲ್ಲ ಮಂಡೆ ಬೆಚ್ಚ ದಾದ ತೋಜ ದಾದ ವೀಡಿಯೋ ಮನ್ಪುನು ಎಂಚಿನಂದೇ ಅರ್ಥ ಆಪುಜಿ ಆ್ಯಕ್ಚುಲಿ ತೂಕ ಟ್ರೈ ಮನ್ ಪ್ಯಾನ್ ಬಾಬಾಕಿನ್ನಿ ಚೋಚಿದ್ದೇರು ಅಂಚ ಅದೇ ಐತೆ ವ್ಲಾಗ್ ಪಿದಾಡ್ದೆ ಅಲ್ಲಿ ಲಕ್ಕದುಪ್ಪನಾಗ ಎಂಕ್ ವ್ಲಾಗ್ ಮಲ್ಪರ ಹ್ಯಾಪಿನೇ ಇಜ್ಜಿ ದಪ್ಪಂಡ ಒಂಜಾ ಬುಲಿಪೋಲು ಇದು ನಾಲ್ನ ಕೈತಲ್ಲಿ ಪೊಡು ಚಿನ್ನಲ್ಲೇನು ಪತ್ತೊಂದು ತಿರ್ಗಾವಡು ಅಂಚಪ್ಪುಡು ಅಂಚದು ಸೊ ಇನ್ನು ಸಂಡೇ ಮಾತಾ ಬ್ಯುಸಿ ಉಳ್ಳೇರು ಆಗಲ್ಲ ಬೇಲೇಡು ಆ್ಯಕ್ಚುಲಿ ಏನೆಲ್ಲ ಪುರ ಮೀದು ಪುರ ಆಂಡ್ ಇನ್ನು ಒಂಚೂರು ಲೇಟ್ ಆಂಡ್ ಮೀದು ಬಂದಾಗ ಇತ್ತು ಗಂಟೆ ತಾಂಡ್ ಬಂಡ ಒಂದು ಭದ್ರಾಡಾರ ಆಂಡ್ ಇದು ನನ್ನಂಜಿ ಪತ್ತೊಂಜಿ ಗಂಟೆ ಅಂಚೆ ಆಪುಂಡು ಮೀದು ಪುರ ಅಂಚ ಸೊ ತುಕ ಇನಿ ದಾದ ಕಂಟೆಂಟ್ ತಿಕ್ಕೊಂಡು ಬಂದು ಯಾರಿನಿ ಆ್ಯಕ್ಚುಲಿ ಕಂಟೆಂಟ್ ಇಜ್ಜಂದನೇ ವೀಡಿಯೋ ಮಂತೊಂದುಲ್ಲ ಇದನ್ನ ಪ್ರತಿ ಸತಿ ಏನಂದಪ್ಪ ಎಲ್ಲ ನೆಕ್ಸ್ಟ್ ಇಂಚಿನ ವೀಡಿಯೋ ಮನ್ಪುಗ ಅಂಚಿನ ವೀಡಿಯೋ ಮನ್ಪುಗ ಬಂದು ಇನ್ನು ತೂಕ ಇನಿ ಒಂಜಿ ಕಂಟೆಂಟೇ ಇಜ್ಜಿ ಎಂಕ್ ಮಂಡಿಡೆ ಬೈಜಿ ಕಂಟೆಂಟ್ ದಾದಂದು ಕಂಟೆಂಟ್ ತಿಕ್ಕಂದು ತುಕ ಇಂಚಿನ ವೀಡಿಯೋ ತಿಕ್ಕೊಂಡು ಬಂದು ಒಂಜಿ ತೂಕ ಚಾಲೆಂಜ್ ಅದ್ದೆ ತೊಂದೆ ತೂಕ ಗೈಸ್ ಇನಿ ದಾದ ಮತ್ತು ಒಂಜಿ ಸಂಡೇ ದಾದ ಇಲ್ಲ ನಡಪುಂಡು ಬಂದು ಓಕೆ ನಾನು ಎನ್ನದೇನಿ ಒಂಜಿ ಗಾಡಿ ಬುಡೋಡು ಎನ್ನದೆ ದಪಣಿತ ಮಧ್ಯಾಹ್ನ ದೊಂಬು ಆಪುಜಿ ಬಿಡ್ರೆ ಅಂಚಿಪುರ ಗುಡ್ಡದ ಅಂಚಿಪುರ ಪೋರೆ ಬಿಡ್ಪುಜೇರು ತೂಕ ಮಸ್ತ್ ಏನು ಪ್ರೆಗ್ನೆಂಟ್ ಆಯ್ನ ಹಿಡ್ದಿಂಚಿ ಗಾಡಿಯೇ ಬಿಡ್ತುಜಿ ಕೇನೊಂದಿತ್ತೆ ಅಮ್ಮಡ ಬೊಕ್ಕ ನನ್ನ ಹಸ್ಬೆಂಡ್ ಹಿಡ್ಬರ ಹಿಂಗೆ ಗಾಡಿ ಬಿಡ್ರೆ ಬರುವ ಐತೆ ಪೂರ ಮದತ್ತು ಪೋತುಂಡು ತೂಕ ಇನ್ನೊಂದು ಟ್ರೈ ಮನ್ಪೆ ಗಾಡಿ ಬಿಡ್ರೆ ಅಂಚ ತೂಕ ಗೈಸಿತ ಉಲಾಯ್ಡು ದಾದ ಮತ್ತು ಅಮ್ಮನಕುಲು ದಾದ ಅಂತಂದುಲ್ಲೇರು ಬೊಕ್ಕ ಹಿಂಗನ ಜಯ್ಯು ಉಲ್ಲೇರು ತುಲೆ ಜಯ್ಯು ದಾದ ಮಂತೊಂದುಲ್ಲೇರು ಬಂಗನ ಪ್ರತಿಭಾ ಬೊಲ್ಲಲು ಆಲ್ದದ ಮಂತೊಂದುಲ್ಲಲು ಪ್ರಜ್ಞೆ ಉಲ್ಲಲು ಆಲ್ದದ ಮಂತೊಂದುಲ್ಲಲು ಪೂರ ನಿಕ್ಲಿಗೆ ಅನ್ನಿಟ್ಟು ಇನಿ ತೋಜಾವೆ ಸೊ ಪೊಯ್ ಉಲಾಯ್ ಪೊಯ್ ಗೈಸ್ ತುಕ ಪೋಯಿ ಏರೇರು ದಾದ ಮತ್ತು ಮತ್ತೊಂದು ಉಲ್ಲೇರು ತೋಜಾವೆ ಮೂಲು ಧನುಷೇರು ಉಲ್ಲೇರು ತುಲೆ ಆರು ಫುಲ್ ಮೊಬೈಲ್ ಬಿಸಿ ಉಲ್ಲೇರು ದಾದ ತೊಗೊಂದುಲ್ಲೇರು ಗೊತ್ತಿಜ್ಜಿ ಇನಿ ಸಂಡೇ ರಜೆ ಐತೆ ಅಂಜಾದ ಬೊಕ್ಕ ಪಿರೌಡು ನಿಕ್ಲಿಗೆ ಪ್ರತಿಭಾ ತೋಜಂದು ಪೇರು ಆರ್ನ ಅಂಗನವಾಡಿ ಶಾಲೆಡು ಎಲ್ಲ ಸೋಮವಾರ ಎಲ್ಲ ಅಂಚ ಎಲ್ಲ ಡ್ಯಾನ್ಸ್ ಕಾಂಪಿಟೇಷನ್ ಅಲ್ಲಿಗೆ ಅಂಚ ಅದು ಫುಲ್ ಪ್ರಾಕ್ಟೀಸ್ ಇಡಲು ತುಕ ಅಲ್ಲ ಡ್ಯಾನ್ಸ್ ಎಂಚಂಬ್ರ ಮಲ್ತೊಂದು ತುಲೆ ಎಂಚಮ್ಮ ಡ್ಯಾನ್ಸ್ ಪದ್ಯಂಚ ಪದ್ಯ ಅವೇನು ಒಂಜಿ ಕಾಂಡಡ್ ದಿಂಚಿ ಒಂಜಿ ನೂತ್ಸತ್ತಿ ಆವು ಸೊ ಜೋಕ್ಲೆ ತುಲಿ ಇವತ್ತು ಇಂಟ್ರೆಸ್ಟ್ ಒಂಜಿ ಕಾಂಡ ಶುರು ಮಲ್ದೊಲ್ ಪಾಪ ಡ್ಯಾನ್ಸ್ ಅಂತ ಎಲ್ಲ ಉಂಡತ್ತೆ ಡ್ಯಾನ್ಸ್ ಅಂಚ ತುಲಿ ಸೊಂಟ ತಿರ್ಗಾ ಒಂದು ಪುರ ಸೊಂಟ ಪುರ ತಿರ್ಗಾ ಒಂದು ತುಲಿ ಗಾಯ್ಸ್ ನಿಕ್ಲಿಗೆ ನೀ ವಿಡಿಯೋಡೆ ಒಂಜಿ ಅಮ್ಮ ನಲ್ಲ ಕಜಿ ಪಾತೆಜಿ ಎಂಚ ಜೋ ಬಡಲ ಒಂದುಂಡು ದಾತ ಗೊತ್ತಾ ಒಂದಿಜ್ಜಿ ಅದಕ್ಕೋಸ್ಕರ ಈ ವಿಡಿಯೋದ ನಡುಟೆ ನಿಕ್ಲಿಗೆ ಒಂಜಿ ಟಿಪ್ ಪನ್ಪ್ಯಾನ್ ಒಂದು ವೈತ ಬಗ್ಗೆ ಬಂದ ಬ್ರೆಸ್ಟ್ ಪೇಯ್ನ್ದ ಬಗ್ಗೆ ಈ ವಿಡಿಯೋದ ನಡುಟೆ ಪನೊಂದುಲ್ಲೆ ಸೊ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಬ್ರೆಸ್ಟ್ ಪೇಯ್ನ್ ಬರ್ಪಿನಿ ಮೂಜಿ ಟೈಪ್ಡ್ ಎನ್ನ ಎಕ್ಸ್ಪೀರಿಯನ್ಸ್ದ ಪ್ರಕಾರ ಬೊಕ ಹೆಂಗೆ ಗೊತ್ತಿಜ್ಜಿ ಸೊ ಒಂದು ಕೇಂದ್ರ ಇಂಟ್ರೆಸ್ಟ್ ಉಪ್ಪ ಗೊತ್ತಿಜ್ಜಿ ನಿಕ್ಲಿಗೆ ಆಂಡಲ್ಲ ಏನು ಪನ್ಪೆ ಬ್ರೆಸ್ಟ್ ಪೇಯ್ನ್ ಫಸ್ಟಿಗೆ ಬರ್ಪಿನಿ ನಮಕ್ ಒಂಜಿ ಫಸ್ಟ್ ಬಂದಿತ್ತೆ ನಿಕ್ಲಿಗೆ ಎದೆ ಕಲ್ಲು ಕಟ್ಟುನು ಫಸ್ಟಿಗೆ ಜೋಕುಲು ಜಾಸ್ತಿ ಅದು ಒಂಜಿ ತಿಂಗಳದ ಬಾಲೆ ಬೇರೆ ಪರ್ಪುಜಿ ಅಂಚ ಅದು ಆ ಟೈಮ್ ಮಾಡಿ ನಮಕ್ ಬ್ರೆಸ್ಟ್ ಅಂತ ಕಲ್ಲು ಕಟ್ಟಿಲಕ್ಕ ಹಾಕೊಂಡು ಆ ಟೈಮ್ ಮಾಡಿ ನಮ್ಮ ಬ್ರೆಸ್ಟ್ ಪಂಪ್ದ ಯೂಸ್ ಮಂತದ್ದು ಒಂಚೂರು ಪೇರನ್ನು ದೆಪ್ಪಿ ಬೊಕ್ಕ ಬಾಲಿ ಕೊರಡು ಅಂಚನೆ ಪೇರ್ ಜಾಸ್ತಿ ಒರಿ ಉಂಡು ಆ ಪೇರನ್ನು ದೆಪ್ಪೋಡು ನಿಕ್ಕಲು ಇದನ್ನ ಕಲ್ಲು ಹಾಕೊಂಡು ಆ ಫಸ್ಟಿಗೆ ನೆಕ್ಸ್ಟ್ ಸೆಕೆಂಡ್ ಬ್ರೆಸ್ಟ್ ಪೇಯ್ನ್ದಾಗಿ ಬರ್ಕೊಂಡು ಬಂಡ ಬಾಲದ ಒಂದು ಮಸ್ತ್ ಚೆನ್ನಾಗಿ ಗೊತ್ತು ಜಿಂಕ್ ಗೊತ್ತಿಪ್ಪು ಎನ್ನ ಪ್ರಕಾರ ಬಾಲದ ನೆತ್ತಿ ನಮಕ್ ತಾಗೊಂಡು ನಮ್ಮ ಬ್ರೆಸ್ಟ್ಗೆ ತಾಗೊಂಡು ಅಂಚ ಅದಲ್ಲ ನಮಕ್ ಬ್ರೆಸ್ಟ್ ಪೇಯ್ನ್ ಬರ್ಪುಂಡು ಪನ್ಪೇರು ಆ್ಯಕ್ಚುಲಿ ಒಂದು ದೊಡ್ಡ ಪಂತೀನಿ ಇಂಕ್ ನಮ್ಮ ಬಾಲೆಗೆ ಕರೆಕ್ಟ್ ಅದು ಪೇರು ಕೊರೊಂದು ಪಾಂಡಲ್ಲ ಡೌಟ್ ಉಪ್ಪುಂಡೆ ಗಪ್ಪ ಒಂದು ಬ್ರೆಸ್ಟ್ ಪೇಯ್ನ್ ಬರ್ಪುಂಡು ಬಂದು ಸೊ ಅಂಚ ಒಂಜಿ ರೀಸನ್ ಉಂಡು ಬಾಲದ ನೆತ್ತಿ ನಮ್ಮ ಎದೆಗೆ ತಾಗನಾಗ ಬೇನೆ ಬರ್ಪುಂಡು ಐಕ್ ಸೊಲ್ಯೂಷನ್ ದಾದ ಪಂಡ ನಮ್ಮ ತಡ್ಡದ ಬಾಕಿಲ್ಡು ಕುಲ್ಲುದಿಗೆ ಫ್ರಂಟ್ ಲಾವು ಬ್ಯಾಕ್ ಲಾವು ಓಲಾವು ತಡ್ಡದ ಬಾಕಿಲ್ಡು ಕುಲ್ಲುದು ನಮ್ಮ ಬ್ರೆಸ್ಟ್ನು ಓಪನ್ ಮಂತದ್ದು ಆ ಬ್ರೆಸ್ಟ್ಗೆ ಬಾಲದ ಒಂದು ಪುಡತೆ ಬ್ಯಾಕ್ ಸೈಡ್ ಬಾಲದ ಬ್ಯಾಕ್ ಸೈಡ್ ಹಿಡ್ದು ನಮ್ಮ ಬಾಲನ್ ಪತ್ತದ್ದು ನಮ್ಮ ಬ್ರೆಸ್ಟ್ ಹಿಡ್ದು ಕಾರ್ಮುಟ ಬಾಲನ್ ತೇಪೋಡು ಪನ್ಪೇರು ಬಾಲನ್ 3 ಸತಿ ತೇಪೋಡು ರೆಡ್ ಬ್ರೆಸ್ಟ್ಗಳ ಅದಕ್ಕೆಲ್ಲ ಕರೆಕ್ಟ್ ಹಾಕೊಂಡು ಅಂಚನೆ ಕೊಡ್ಡೊಂಚಿ ಬ್ರೆಸ್ಟ್ ಪೇಯ್ನ್ ದಾಯ ಬರ್ಪಿನ ಪಂಡ ಕೆಲವರು ಮಿಸ್ಟೇಕ್ ಮನ್ಪೇರು ಖಾಲಿ ಒಂದು ಸೈಡ್ದ ಮಾತ್ರ ಒಂಜಿ ಬ್ರೆಸ್ಟ್ ಹಿಡ್ದು
ಫೀಡ್ ಮನ್ಪೇರು ನಾನು ಸೈಡ್ ಕೊರ್ಪುಜೇರು ಅಂಚಾದೆ ಆ ಸಿಚುವೇಶನ್ ಎಲ್ಲ ನಮಗೆ ಬ್ರೆಸ್ಟ್ ಪೇನ್ ಬರ್ಪಿನ ಚಾನ್ಸಸ್ ಹೈಯೆಸ್ಟ್ ಉಂಡು ಸೊ ನೆಕ್ ಮಾತೆಕ್ಲ ಸೊಲ್ಯೂಷನ್ ದಾದ ಬಂಡ ನಿಕುಲು ಬೆಚ್ಚ ಬೆಚ್ಚ ನೀರಿಂದು ಇದು ಸರಿ ಕುಂಟುದು ಪುಂಟುದು ಒಂದು ಎದೆಕ್ ಬೆಚ್ಚ ನೀರಿದ ಶೇಕದಿ ಓಡು ಅದಾಗ ಕಲ್ಲಾತಿನ ನಮ್ಮ ಅದನ್ನ ಪೇರು ಬಂದ್ಪೇರ್ತಲಿ ಕಲ್ಲಾತಿನ ನಮ್ಮ ಬ್ರೆಸ್ಟ್ ಅಂತ ಅದನ್ನ ಪೇರು ಆ ಪೇರು ಪೂರ ಗಟ್ಟಿ ಆತನ ನೀರು ಹಾಕೊಂಡು ಅಂಚ ಒಂದು ಸೊಲ್ಯೂಷನ್ ನಿಕ್ಲೆ ಒಂಜಿ ನಮ್ಮ ಬಾಲ್ಯದ ಮಂಡೆ ತಾಗಂಡ ಅಂಚನೆ ತಡ್ಡಿಡ್ಕೊಳ್ದು ಬಾಲೆನ್ ಪೂಜೋಡು ಮೂಜಿ ಸತ್ತಿ ಮುತ್ತಿರ್ತಿರ್ತು ಅಂಚನೆ ಇಂಕಿತ್ತೆ ಅಮ್ಮನ ಒಂಜಿ ಏರ್ನೆ 1947 ಎನ್ನೊಚ್ಚಿ ಆ್ಯಕ್ಚುಲಿ 1996 ಒಂಜಿ ಸಾರಿ ಉಂಡು ಅಮ್ಮನ ಮದ್ಮೆದ ಬೊಕ್ಕ ಅಮ್ಮನ ಬಾಯ್ಕೆದ ಸೀರೆ ನಿಕ್ಲನೊಟ್ಟಿಗೆ ನೀ ತೋಜಾಗ ಬಂದು ಎನ್ನದೆ ತುಲೆ ಒಂಜಿ 1996 ಟೈಮ್ದ ಸೀರೆಲು ತುಲೆ ಭಾರಿ ಶೋಕುಂಡು ಮಾತ್ರ ಈ ಒಂಜಿ ಭಾರಿ ದುನ್ನ ಮಾತ್ರ ಒಂದು ಸೀರೆ ನಮ್ಮ ಬಂಡೆ ತುತ್ತುಲೆಂದು ತುಜೇರಿಗಿತ್ತೆ ಅಂಚ ಒಂದು ಬಾಲದ ತೊಟ್ಟಿಲ್ದ ಅಡಿಟ್ಟಿತ್ತಂಡು ಪಂಪರತೆ ಒಂಜಿ ಪುಲ್ಲಿಲೆಗೆ ಆಪುಂಡು ಪಂದು ಒಂದು ಆ್ಯಕ್ಚುಲಿ ಅವ್ರನ್ನ ಮದ್ಮೆದ ಸೀರೆ ಒಂದು ಬಾಯ್ಕೆದ ಸೀರೆ ಅಜಿಪ್ಪು ಪಂದು ಎನ್ನೆ ಗೊತ್ತುಜ್ಜಿ ತೂಕ ಒಂಜಿ ಗೊತ್ತುಜ್ಜಿ ಕೇನ್ ಮ್ಯಾನ್ ಗೊತ್ತು ಪಂದ ಪಂಡ್ರೆ ಇಲ್ಲೈತೆ ಆ್ಯಕ್ಚುಲಿ ಮದ್ಮೆದ ಸೀರೆ ಅವೇ ಪಿಂಕ್ ಬಾರ್ಡ್ರ್ ಅಮ್ಮ ನೆಟ್ ಇರ್ನ ಒಂದು ಹೋಗಿ ಸೀರೆ ನೆಟ್ ಮದ್ಮೆದ ಸೀರೆ ಉಂದತೆ ಒಂದೊಂದು ಅವು ಮಿತ್ತದ ಒಂದು ಬಾಯ್ಕೆದನಾ ನೀಲಿದ ಬೈಕ್ ಅವಾಗ ನೀಲಿಕ್ತೀನ ಬೈಕಿಗೆ ಅಂಚ ಅಪಗದ ಟೈಮ್ದ ಸಾರಿ ಗಾಯ್ಸ್ ಉಂಡು ರಡ್ಡ ಸೀರೆಲ್ಲ ಭಾರಿ ದುಣ್ಣುಂಡು ಅಮ್ಮ ಇತ್ತೇರದಲ್ಲ ನಾರ್ಕಟ್ಟು ತೇರೋಯ್ತು ಅಮ್ಮ ನಾರ್ಕಟ್ಟು ತೇರೋಯ್ತು ಅಂತೇರಿ ಆ ಟೈಮ್ ಅವ್ರನ್ನ ಫೋಟೋಸ್ ಇತ್ತನ ಪಾಡು ಏನಿತ್ತೇನೆ ನಡಿಟ್ಟು ತೂಕ ಅಂಚ ಒಂದು ಸೀರೆ ತುಲಿ ಅಪಗದ 1996 ಮದ್ಮೆದ ಅಮ್ಮನ ಸೀರೆ ತೋಜಾಯ ಅಂಚೆನೆ ಅವ್ರನ್ನ ಆ ಟೈಮ್ ಒಂದಿತ್ತಿತ್ತಲ್ಲ ಕ್ಯಾಸೆಟ್ ಇತ್ತೀನಿ ತಲೆ ಈ ಟೈಪ್ದ ಕ್ಯಾಸೆಟ್ ಮುಂದೇನು ಕೊಡ್ದು ಈ DVD ಮಲ್ಪೇರು ಪನ್ಪೇರು ತೂಕ ತೂಗೋಡು ಒಂದು ಆಪುಣ ಅಂತಂದು ಪೂರ ಅಮ್ಮನ ಮದ್ರಂಗಿದಾವಡ್ ಮದ್ಮೆದಾವಡ್ ಪೂರ ವಿಡಿಯೋ ನೆಟ್ ಉಂಡು ಆ್ಯಕ್ಚುಲಿ ಆನ್ಲ ತೂತುಜಿತ ಮುಟ್ಟ ಮುಂದೇನು ಕೊಡ್ದು ಒಂಜಿ ಮಲ್ಪೋಡು ಕ್ಯಾಸೆಟ್ ಮನ್ಪೋಡು ತೂಕ ಒಂಜಿ ಅಮ್ಮನಕಲ್ನ ಮೆಮೊರೀಸ್ ಎಲ್ಲ ತೂಗಿಲಕ್ಕ ಆಪುಣೆಂಕ್ ಅಂಚನೆ ಅಮ್ಮನಕಲ್ನ ಫೋಟೋ ಆಲ್ಬಮ್ ಇತ್ತುಂಡು ಅವಿತ್ತು ಓದಿತೇರಂದು ಗೊತ್ತಿಜ್ಜಿಂಕ್ ಆ್ಯಕ್ಚುಲಿ ಕಾಟ್ ದಡಿಟ್ ಉಂಡು ಪನ್ಪೇರು ತುಕ್ಕ ಕಾಟ್ ದಡಿಟ್ ನಾಡುವ್ಯಾನ್ ಉಂಡ ಪಂದು ಅಮ್ಮನ ಒಂಜಿ ಫೋಟೋ ತಿಕ್ಕಣೆಂಕ್ ಆಲ್ಬಮ್ಲ ಉಂಡು ಎನ್ನ ಕೈಟ್ ಸೊ ನಮ್ಮ ಎಂಚಿತ್ತೇರು ತುಂಬು ನಿಕ್ಲೆ ತೋಜಾವೆ ತುಲೆ ನಮ್ಮಲ ಮಾಮಿಲ ಉಂದು ಇತ ಝೂಮುಡ್ ತೋಜಾವೆ ನಿಕ್ಲೆಗ್ಯಾನ್ ಆರು ಎಂಚಿತ್ತೇರು ಬಂದು ಗೈಸ್ ತೂವೊಂದು ಪರ್ನಿಕಲು ಒಂದೆ ನಮ್ಮ ಬೊಕೊಂಜಿ ನಂದಿ ಮಾಮಿ ಪಂದು ಆರೇನ ಕೈಟ್ ಪತೊಂದಿನಿ ಸೊ ಅಮ್ಮ ತುಲೆ ಮಸ್ತ್ ಸಪರ ಎತ್ತೇರು ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಇತ್ತೇರು ಸೊ ಶೇಪೇ ಚೇಂಜ್ ಇತ್ತು ನಾರ್ನ ಯಾರತೆ ಅಮ್ಮ ಎಂಚೆತ್ತೇರು ಬಂದೆ ಸೊ ನೆಕ್ಸ್ಟ್ ಅವು ಎಂಗೇಜ್ಮೆಂಟ್ ದಾರ್ನ ಫೋಟೋ ಹೆಂಚನೈತೆ ಮದ್ಮೆದ ಒಂಜಿ ಆಲ್ಬಮ್ಲೆನ್ನ ಕೈಟ್ ಉಂಡು ನಿಕ್ಲೆಗೆ ತೋಜಾವ್ಯಾನ ಗಾಯ್ಸ್ ತುಲೆ ಆ್ಯಕ್ಚುಲಿ ಪಪ್ಪಲ ಅಮ್ಮಲ ಹಿಂಚೆತ್ತೇರು ಅಡ್ಡು ಜನರ ನಾರು ಕಟತ ತೇರೋಯ್ತು ಒಂದಿತ್ತೇರು ತುಲೆ ಹಿಂಚೆತ್ತೇರನ್ನ ಪಪ್ಪಲ ಅಮ್ಮಲ ಎಂಕಲ್ನಲ್ಲಿ ಉಂಡು ಎಂಕಲ್ ಕಿಂಜಪ್ಪನಾಗದ ಫೋಟೋಸ್ ಪೂರ ಉಂಡು ಎಂಕಲ್ನ ನಿಕ್ಲೆ ಬೋಡಿತನ ಪನ್ನೆ ಐತಲ್ಲವರ ಬ್ಲಾಗ್ ಮಲ್ಪೆ ತೋಜಾವೆ ಆನ್ಲೈನ್ ಮೆಗ್ದಿರ ಎಂಚಿತ್ತ ಪಂಡೆ ಕ್ಯೂರಿಯಾಸಿಟಿ ಇತ್ತಂಟ ಆಯ್ತಾ ಬ್ಲಾಗ್ ಅವರ ಮನ್ಪೆ ಬೋಡಿತನ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಪೂರ ಎನ್ನ ಮಾಮನಕುಲ್ ಪೂರ ಯಾನ್ ಆ್ಯಕ್ಚುಲಿ ಮೂಲಿತ್ತಿನ ಜಿಲ್ಲಾಡೆ ಅಂಚದು ಮಸ್ತ್ ಫೋಟೋಸ್ ಪೂರ ದೆತ್ತದಿತ್ತೇರೆನ್ನ ಇತ್ತೆಲ್ಲ ಉಂಡು ಆ ಫೋಟೋಸ್ ಪೂರ ಯಾನಂಜಿ ಅಂಗನವಾಡಿ ಶಾಲೆ ಮುಟ್ಟ ಪೋನೆಟೆಲ್ಲ ಇತ್ತಂಡು ಗಾಯ್ಸ್ ತುಲೆ ಕೋರ್ದ ಕಜಿಪಮ್ಮ ಮಲ್ದಿನಿ ಇನಿ ದಿಕ್ಕೆಳ್ದು ಮಲ್ದಿನಾರು ಭಾರಿ ಶೋಕಾತನ ಟೇಸ್ಟ್ಲ ಭಾರಿ ಶೋಕಾತನ ಒಂಜಿ ಒಣಸ ಆವೋಡು ಒಣಸ ಆತುಜ್ಜಿ ನಾನೆಲ್ಲ ಒಂಜಿ ರಪ್ಪ ರಪ್ಪ ಒಣಸ್ ಮಂತದು ತಿಕ್ಕುವ್ಯಾನ್ ಗೈಸ್ ಎನ್ನ ಆಯ್ತು ಒಣಸ್ ಪೂರ ಆಂಡ್ ಬಾಬಕಿನಿಲ್ಲ ಕೇರು ಅರೆಗ್ಲ ಫೀಡ್ ಪೂರ ಮಂತದು ಅರಿನ ಪಿರ ಜಬಡಾದ ಆಂಡ್ ಇತ್ತೆ ನಾನು ಒಂಜಿ 4 ಗಂಟೆ ಆಂಡ್ ಅದಕ್ಕೋಸ್ಕರ ಇತ್ತೆ ಒಂಜಿ ಗಾಡಿ ಬಿಡೋಡು ತೂಕ ಇತ್ತೆ ಕುಲ್ಲೊಂದಿಲ್ಲ ಫಸ್ಟಿಗೆ ಗೊತ್ತುಜ್ಜಿ ಮಸ್ತ್ ತಿಂಗೋಲ ಆಂಡ್ ಗಾಡಿ ಬಿಡಂದೆ ತೂಕ ಎಂಚಿನ ಆಪುಂಡು ಬಂದು ಗಾಡಿ ಫುಲ್ಲುಗ ತೂಕ ಎಂಚಿನ ಆಪು ಬಂದು ಸರಿ ಓಡು ಕೆಲವೊಂದು ಮಸ್ತ್ ವೆಯ್ಟ್ ಮಾರೆ ಗಾಡಿ ಪೋಪೆ ಧನುಷರ ಹೆಂಚೆ ಅನ್ಬಿಡುವೇನ ಗಾಡಿ
ಈ ವಿಡಿಯೋ ತುಯ್ಯರತೆ ಈ ವಿಡಿಯೋ ಒಂಜಿ ಸಿಂಪಲ್ ವ್ಲಾಗ್ ವಿದೌಟ್ ಕಂಟೆಂಟ್ ಈತ್ ಮಾತ ತಿಕ್ಕಣೆಂಕ್ ತೂಕ ನನ್ನದ ವ್ಲಾಗ್ ಎಂಚ ಬರ್ಪುಂಡು ಬಂದು ಗಾಯ್ಸ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದುಪ್ಪುಂದೆನ್ನೆ ಇಷ್ಟ ಆದಿತ್ತಿನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ ಓಕೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಆತನೆ ಟಾಟಾ ಬಾಯ್